ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಲಾಂಬುದ ಒಂಜಿ ಗಸಿ ಎಂಚ ಮನ್ಪುನ ತೂಕ ಮೂಲೊಂಜಿ ಬನಲದೆ ತೊಂದೆನು ಐಕೊಂಜಿ ಒಂಜರೆ ಚಮಚದಾತ ಎಣ್ಣೆ ಪಾಡ್ದೆ. ನಿಕ್ಲಿಗೆ ಗ್ರೇವಿದ ಒಂಚೂರು ಕ್ವಾಂಟಿಟಿ ಜಾಸ್ತಿ ಪೋಡಂಡ, ನಿಕ್ಲು ನೀರುಳ್ಳಿನ ಜಾಸ್ತಿ ಪಾಡೋನುಡು. ನಮ್ಮ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದ ಪಾಡೊಂದುಲ್ಲ. ಐತೊಟ್ಟಿಗೇನು ಒಂಜಿ ಅರ್ಧ ಇಂಚಿದಾತ ಶುಂಠಿ ಬೊಕ್ಕ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಬೊಕ್ಕೊಂಜಿ 4 ಕಾಯಿ ಮುಂಚಿ ಪಾಡೊಂದುಲ್ಲೇನು. నేను ಪೂರ ಶೋಕ್ ಮಂತೊಂದು ಸರ್ತಿ ಎಣ್ಣೆಡು ನಮ್ಮ ಫ್ರೈ ಮಂತೊನ್ಗ ಏರಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ ತೂಪುನಾಂಡು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಬರ್ಪುಂಡು. ನಮ್ಮ ಮೂಲು ಟೊಮೆಟೊ ಪಾಡೊಂದಿಜ್ಜ ಬೊಕ್ಕೊಂಜಿ 2 ಲವಂಗ 2 ಚಕ್ಕೆ ಬೊಕ್ಕೊಂಜಿ ಮುಷ್ಟಿದಾತು ಕೊತ್ತಂಬರಿ ಸೊಪ್ಪು ನಿಕ್ಲೆ ಪುದೀನ ಸೊಪ್ಪುಲ ಇಷ್ಟ ಆಪುಂಡು ಅವೆನ್ನ ಪಾಡೋನೊಲಿ. ನಮ್ಮಡ ಪುದೀನ ಸೊಪ್ಪು ಇತ್ತಿಜಿಂದ ಕೊತ್ತಂಬರಿ ಸೊಪ್ಪು ಆತೆ ಪಾಡ್ದು ಒಂಚೂರು ಎಣ್ಣೆಡು ಫ್ರೈ ಮಂತೊಂದುಲ್ಲ. ಮಸ್ತದಲ್ಲ ಎಣ್ಣೆಡು ಪೊದ್ಪೊಡೊಂದಿಜ್ಜಿ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ನೀರುಳ್ಳಿಲ ಒಂಚೂರು ಐಟ್ ಎಣ್ಣೆಡು ಫ್ರೈ ಆಂಡೆ ಅವು. నేనైతే చౌలియార బుడ్క చౌలియాయ బొక్క మిక్సీಡ್ పాడుದು నేను ನೈಸ್ ಮಂತ್ ಕಡೆಯೋಡು ಇತ್ತೆ ಮೂಲು ಬೆಚನಿ ರೆಡಿ ಮಂದೆ ಕೊಂಚಿಟ್ಕೆ ಅರಶಿನಲ್ಲಿ ಒಂಚೂರು ಉಪ್ಪುದ ಕಲ್ಲುಲ ಪಾಡ್ದು ನಮ್ಮ ಕ್ಲೀನ್ ಮಂದಿ ನಂಚಿನ ಲಾಂಬುನೈಕ್ ಪಾಡೋಡು 5 ನಿಮಿಷ ಬೆಚನೀರುಡೆ ಬುಡೋಡವೆನು ದಾಯಮಂಡ ಇದ್ದಲ್ಲ ಬ್ಯಾಕ್ಟೀರಿಯಾ ಉಪ್ಪುನುಂದು ನಮ್ಮ ಬೆಚನೀರುಡು ಪಾಡೋಡು. ಒಂಚೂರು 5 ನಿಮಿಷ ಬೆಚನೀರುಡೆ ಉಪ್ಪಾಡು ನಮ್ಮ ತೋರ್ತಾನ ಒಂಚೆ ಗ್ರೇವಿ ರೆಡಿ ಮಂತೊನ್ಗ ಮೂಲೊಂಜಿ ಬನಲೆಗೆ ಒಂಜಿ 2-3 ಚಮಚ ಎಣ್ಣೆ ಪಾಡ್ದೆ. ಎಣ್ಣೆಗೆ ಒಂಜಿ ಅರ್ಧ ಚಮಚ ಬಡೆ ಸೊಪ್ಪುಲ ಒಂಜಿ ಅರ್ಧ ಚಮಚ ಜೀರ್ದೆಲ್ಲ ಪಾಡ್ದ. ಐತೊಟ್ಟಿಗೆ ಒಂಜಿ ನೀರುಳ್ಳಿಲ ಪಾಡೊಂದುಲ್ಲೆ ನಮ್ಮ ನೀರುಳ್ಳಿ ಪಾಡ್ದ ಇವಾಗ ಒಂಚೂಕ್ ಮಂತದ್ದು ಎಣ್ಣೆಡು ಒಂಚೂರು ಫ್ರೈ ಮಾಡ್ಕೊಡು. ಈ ಮಶ್ರೂಮ್ ಗ್ರೇವಿ ಚಪಾತಿಗಂತೂ ಬೆಸ್ಟ್ ಕಾಂಬಿನೇಷನ್. ಬೊಕ್ಕ ಬೇಗನೆ ಮಲ್ಪೊಲಿ ನಿಕ್ಲಿಗೆ ಜೋಕ್ಲೆ ಟಿಫಿನ್ ಬಾಕ್ಸ್ಗಳ ಮಲ್ತು ಕಟ್ಟೋಲಿ. ಈ ಮೆಥಡ್ ಮಶ್ರೂಮ್ ಗ್ರೇವಿ ಮಲ್ತದ್ದು ಎಂಚ ಬರ್ತಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲಿ. ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಒಂಚೂರು ಅಂಡಲ ಇಷ್ಟ ಅಂಡ ಈ ವಿಡಿಯೋನ ಲೈಕ್ ಮಂತ್ ಶೇರ್ ಮಂತದ್ದು ಆಯ್ನಾತ್ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಾಡ್ಬಿಡಿ. ನೀರುಳ್ಳಿ ಎಣ್ಣೆಡು ಫ್ರೈ ಆತನು ಇತ್ತೆ ನಮ್ಮ ಕಡೆದೀತಿನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ನೀರುಳ್ಳಿದ ಪೇಸ್ಟನ್ನು ಪಾಡೊಂದುಲ್ಲ ಅವಿಂದೆಲ್ಲ ಮಸ್ತ್ ಪೊರ್ತು ಎಣ್ಣೆಡು ಪೊದ್ಪೊಡೊಂದಿಜ್ಜಿದೆ ಅಪಣ ನಮ್ಮ ಎಕಡವರ ಎಣ್ಣೆಡನ್ನು ಪೊತ್ತುದೆ ಕಡೆ ತಿನ್ನಟ್ಟಾತರ ಇತ್ತದಲ್ಲ ಮಸ್ತ್ ಪೊರ್ತು ಎಣ್ಣೆಡು ಫ್ರೈ ಮಾಡ್ಪೊಡೊಂದಿಜ್ಜಿ. ಇತ್ತೇನೆ ಕೊಂಜಿ ಚಮಚದಾತು ಕೊತ್ತಂಬರಿಲ ಜೀರ್ದೆಲ್ಲ ಪುಡಿ ಮಂತದ್ದು ಇದುಪ್ಪು ಅವೆನೆ ಪಾಡೊಂದುಲ್ಲೆ. ಇತ್ತೆನೆಕ್ ಖಾರ ಉಗುತುವುದು ಮುಂಚಿದೊಡಿ ಪಾಡೊಂದುಲ್ಲೆ ಆನೊಂಜಿ 2 ಚಮಚದಾತು ಪಾಡೊಂದುಲ್ಲೆ ಮಸ್ತ್ ಖಾರ ಮಲ್ತೊಂದಿಜ್ಜಿ ದೇಪಂಡ ಎಕಡೊಂಜಿ 2-3 ಕಾಯಿ ಮುಂಚಿಲ ಪಾಡ್ದೆ. ಇತ್ತೆನೆಕ್ ಉಪ್ಪುಲ ಪಾಡೊಂದುಲ್ಲೆ ಅನ್ಮೂಲು ಐರ್ದಕ್ಕೊಂಜಿ 1/4 ಕಪ್ಪುದಾತು ಕೊಜಪ್ಪುಲ ಪಾಡೊಂದುಲ್ಲ ದೇಪಂಡ ನಮ್ಮ ಟೊಮೆಟೊ ಪಾಡ್ದು ಜೈಕ್ ಬೊಕ್ಕ ನಮ್ಮ ಕೊಜಪ್ಪು ಪಾಂಡ ಗ್ರೇವಿದ ಕನ್ಸಿಸ್ಟೆನ್ಸಿ ಶೋಕ್ ಆಪುಂಡ ಐಕ್ಕೋಸ್ಕರ ಇತ್ತೆಂದು ಮಸಾಲೊಂದು ಪೂರ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ನಮ್ಮ ಮಸಾಲೆ ಶೋಕು ಮಿಕ್ಸ್ ಆಯ್ಬೊಕ್ಕ ನಮ್ಮ ಬೆಚನೀಡು ಪಾಡ್ದಿತ್ತೆ ನಂಚಿನ ಲಾಂಬು ನಿತ್ತೆನೆಕ್ ಪಾಡೊಂದುಲ್ಲ. ಲಾಂಬು ಪಾಡ್ದಾಯ್ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಂಡೆ ಅವು ಜಾಸ್ತಿ ಗ್ರೇವಿನ ನೀರು ಮನ್ಪೆರ ಬಲ್ಲಿ ಅವು ಒಂಜಿ ಬೆಯ್ಯರೆಗೋಸ್ಕರ ನಮ್ಮ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಗ ಲಾಂಬು ಬೆಯ್ಯೋಡು ನೆಟ್ಟು ಗ್ರೇವಿಡು ಶೋಕಾದು. ಬೊಕ್ಕ ಲಾಂಬು ಬೆಯ್ಯರೆ ಮಸ್ತ್ ಪೊರ್ತುದಾಲ ದೆತೊನುಜಿ ಒಂಜಿ 10 ನಿಮಿಷಡು ಲಾಂಬು ಬೇಯ್ಪುಂಡು. ಇತ್ತೊಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಮುಚ್ಚಲ ಮುಚ್ಚಿದ ಒಂಜಿ 10 ನಿಮಿಷ ಅಂಚೆನೆ ಬುಡ್ಪೇನು. ಇತ್ತೆಂಜಿ 5 ನಿಮಿಷ ಆಯ್ಬೊಕ್ಕ ದೆತ್ತು ತೂದು ಐಟು ಉಪ್ಪು ಖಾರದಾಲ ಕಮ್ಮಿ ಇತ್ತನ ನಮ್ಮ ಪಾಡೋನುಡು. ಒಂಚೂರು ಬೆಯ್ಯನುಂಡು ಮಶ್ರೂಮ್ ನನ್ನ ಬೇಯ್ದಿಜ್ಜಿ ಅಣ್ಣನೆಕ್ಕದಲ್ಲ ಉಪ್ಪುದಲ ಕಮ್ಮಿ ಆತನ ಪಾಡೋನೊಲಿ ನಮ್ಮ ಪಾಡ್ದಿನ ಸರಿ ಆತನ ಈಗ ನಮ್ಮದಲ ಪಾಡೊಂದಿಜ್ಜ. ಇತ್ತೊಂಜಿ 5 ನಿಮಿಷ ಕೂಡ ಬುಡ್ಪೇನು ಮುಚ್ಚಲ ಮುಚ್ಚಿದ್ದು. ಇತ್ತೊಂಜಿ 5 ನಿಮಿಷ ಆಯ್ಬೊಕ್ಕ ಗ್ರೇವಿಲ ಒಂಚೂರು ಗಟ್ಟಿ ಆತಂಡು ಮಶ್ರೂಮ್ಲ ಶೋಕು ಬೇಯ್ದು ನನ್ನ ಚೌಲಿ ಆಯ್ಬೊಕ್ಕ ಕುಡಂತೆ ಗಟ್ಟಿ ಆಪುಂಡು ಯಾವುದು ಈ ತಾಯಿನ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಜಾದ ಆಯ್ಬೊಕ್ಕ ಪಾಡ್ಲಿ. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.